Hii Lovebirdz Family, guys. Good evening, Materagla. In the vlog, the Panda Sami ni vitamin drops partner. So, mool namma anganwadi battupna gam podittu janta sanne nadege podu. Ante Sami lapidar padatule. Ante Sami lapidar padatule. Sami hi malple. Hi malple. Hi. Rajaran katandule guys. ಸರಿ ಇಂತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ಕೊಡ್ದು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಸಬ್ಸ್ಕ್ರೈಬ್ ಮಾಡ್ತೋಲ್ನೆ ಅಂಚೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲಿ ಅಂಚೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋಡಿತ್ತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಆಲಿ ಪೋಸ್ಟ್ ಡೆಲಿವರಿ ಮೆಡಿಸ್ ಬೇಬಿ ಸಿರ್ಲಾಕ್ ನಟ್ಸ್ ಪ್ರೋಟೀನ್ ಪೌಡರ್ ಪೂರಲ್ಲ ಅವೈಲೇಬಲ್ ಉಂಟು ಸೊ ಬೋಡಿತ್ತಂಡ ಕಾಂಟ್ಯಾಕ್ಟ್ ಮಾಡ್ಲಿ ಬೈ ಮಾಡ್ಲಿ ಸಪೋರ್ಟ್ ಮಾಡ್ಲಿ ಗೈಸ್ ಈ ತನಕ ಬಂದ್ರೆ ಇಂತ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಮೂತುಲೆ ಗೀತ ಕನಟ್ಟು ಸಾನಿ ದಾದಾನ ಮಂತೊಂದುಲ್ಲೆ ದಾದಾನ ಪುಣ್ಯ ಮಾಲೆ ಕರೆಂಟ್ ಕೆರ್ಪಿನ ಮಿತ್ತವ್ರು ತೀರ್ ಹೊಡ್ತೆ ಕೆರ ಅಂತ ಅಲ್ಲಟ್ಟು ಕೆರ್ಪು ನೀರು ಅಂದೆ ಜುಜ್ಜು ಬಾಬಾ ಜುಜ್ಜು ಬಾಬಾ ಸ್ಯಾಕ್ ಯಾಬಾ ಯಾಬಾ ಯಾವಪ್ಪ ಯಾವ ಕರೆಂಟ್ ಏನ್ ಕೆರ್ದು ಬಿಡಿಯರಂಗಲ್ಲ ಸಾನ್ ಬಾಬಾ ಅದೇ ಸಾನ ಗೀತಕ್ಕ ದೂರ ಬಿದ್ದಾರ್ತೀನಿ ಮಂದಿರ ಬತ್ತೊಂದು ದೂರ ಬಿದ್ದಾರ್ತೀನಿ ಒಂದು ಆಕ್ಚುಲಿ ಯಾನ್ ಪೊದ್ದುತ್ತಿನ ಒಂಜಿ ಮಂದಿರಿ ಒಂಜಿ 8 ವರ್ಷ ಮುಟ್ಟಮ್ಮ 8 ವರ್ಷ ಮುಟ್ಟ 23 ವರ್ಷ ಮುಟ್ಟ ಎನ್ನವೇ ಮಂದಿರಿ ಫೇಮಸ್ ಮಂದಿರಿ ಅನ್ನ ಇತ್ತೇವೇನ್ ಕೈಕುಂಟು ಮಂದಿರ ಅದೇ ಏಮ ಶಕ್ ನಾಯಿಗ್ ಜಪ್ಪರ್ಲ ಮಲ್ದಾರ ದಾತುಪ್ಪಿನ ಸನ್ನಿ ಹೋಂಡೆ ಚಿಚ್ಚಿ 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 ಬಚ್ಚ ಬಡ್ಚಿ ಮಾತಾಡ್ಲ ಕಲ ಬೇಲೆಡ್ ಬಿಸಿ ಆತೀರಿ ಎಂಗಲ್ನ ಪ್ರಜ್ಞಕ್ಕ ವಾ ಏತ್ ಬ್ರೈಟ್ನೆಸ್ ಇದೆ ಶೇ ದಾಲ ತೋಜ್ಜಿ ಒಂದು ಏತ್ ಬ್ರೈಟ್ನೆಸ್ ಇದೆ ಎಂಜಿನ ತೋಜೊಣ್ಣಿಕ್ ಎಂಚ ಬೇಲೆ ಅನ್ಪೋಯ್ ಹಾಯ್ ಮಬ್ಲೆ ಗುಡ್ ಮಾರ್ನಿಂಗ್ ಬನ್ನಿ ಯಸ್ ಪ್ರಜ್ಞನ ಬೇಲೆ ಪುರ ಅದು ಕುಳನ್ ಬೇಲೆ ಕುಲಿ ಇರ್ತದೆ ವರ್ಕ್ ಫ್ರಮ್ ಹೋಮ್ ಎಂಗಲ್ನ ಅತ್ತ ಎಂಚ ವರ್ಕ್ ಫ್ರಮ್ ಹೋಮ್ ಎಂಚ ಎಕ್ಸ್ಪೀರಿಯನ್ಸ್ ವರ್ಕ್ ಫ್ರಮ್ ಹೋಮ್ ರಡ್ಲ ಮಲ್ಪೊಡು ಹೋಮ್ ದಲ ಮಲ್ಪೊಡು ವರ್ಕ್ ದಲ ಆಫೀಸ್ ದಲ ಮಲ್ಪೊಡು ಅದ ವರ್ಕ್ ಫ್ರಮ್ ಹೋಮ್ ಮಸ್ತ್ ಉಂಡಲ್ಲ ಈಗ ಸೊ ಎಂಚ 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 ಅಬ್ದೆ ಅಬ್ದೆ ತದನ ಪರ ತೂಂದು ಲೇರ್ ಮೇಲ್ ಮತ್ತ ತೂಂದು ಲೇರ್ ಅತ ಮೇಲ್ ದಿನೋಲ ಮೇಲ್ ಮಲ್ಪರೆ ಮೇಲ್ ಮಲ್ಪರೆ ಅತೆ ಅಡಿಮೇಲ ಬಕ್ಕ ಪೂರ ಅಡಿಮೇಲ ಆಪುಂಡು ಅಂದ ಗೀತಕನ ನೀರ್ ಪತ್ತದ ಅಡ್ಪುನ ಬೇಲ ಸ್ಟಾರ್ಟ್ ಅನ್ಪುದೆ ಸನ್ನಿ ದೊಡ್ಡದಾತ ಅನ್ಪು ನಾವು ನೀರ್ ಇತ್ತೆ ಇರ್ಬಾರ್ದು ಪೂರ ಹಂಗಿ ಬರ ಚಂಡಿ ಅವಿರ್ನ ದೊಡ್ಡ ನೀರ್ ಪಾಡ್ದು ಆಡ್ಕೊಂತೀರಿ ಮತ್ತೆ ಅಮ್ಮ ಕಂಪೌಂಡ್ ಬತ್ತು ಏರಿಯಾ ಕೂಡ ಚಂಡಿ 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 ರಾಜರನ್ ಕಾತು ಸಾಕ ಅವನುಂಡು ಅತ್ತೆ ಅಮ್ಮ ನಾಳೆ ಒಂಜಿ 10 ಬಿದ್ದಾರ್ದು ಕುಂದ ಗಂಟೆ 11:09 ಅರ್ಧ ಗಂಟೆ ಅಂಡ್ ರಾಜರು ಎಂಚಿನ ಪಿದಾಡುವೇರ ಗೊತ್ತು ಜಂಕ್ ತನ್ವಿ ಮತ್ತೆ ಬಾಬಾ ಪಾಪ ಓಲ್ಲೇರು ಅಲ್ಲಿ ನೀರ್ ಪತ್ತೊಡ್ಗಿ ಇತ್ತ ಪಿದಾಡ್ದಿತ್ತು ಜಿಡ ಮನೆ ಕೊಡ್ತೊಲಿತ್ತ ನೀರು ಇತ್ತ ಒಡ್ಚಿ ಪೂರ ಚಂಡಿ ಅಮ್ಮ ದೂರ ಪಾಪಿಂದೂರ ರಾಜನ ಬನೊಂದಿಲ್ಲ ಅದೇ ರಾಜರಿಗೆ ಸಮವಸ್ತ್ರ ಬರಾವಡತ ಸಮವಸ್ತ್ರ ಅವು ಕತ್ತಿ ಮಂಡೆಗೆ ಟೊಪ್ಪಿ ಬಿಸತಿ ರೆಡಿ ಮಾಡ್ತೀವಿ ಇವತ್ತು ಬೋಡಿ ಕತ್ತಿ ಬೊಕ ಮಂಡೆ ಟೊಪ್ಪಿಗೆ ಪೂರ ಪಾಡ್ದು ಬರೋಡತಿ ಅಂಚಾದ ರಾಜರ್ನಂತೆ ಲೇಟ್ ಆವೊಂದುಂಡಿಗೆ ಅದೇ ಯಾರೆಂತಲಿ ನೀರ್ದು ಗೊಬ್ಬು ರಾಜರ ಇಂಚೆಲ್ಲ ಫೈನಲ್ ಬರ್ತೇ ಇರ್ತಲಿ ಮತ್ತೆ ರಾಜರ ಸೈಟ್ ಹೋದ್ ಬತ್ತಿನ್ಗೆ ಒತ್ತಿಜ್ಜಾಂಡಿ ರಾಜರ ಪದ ಬರ್ತಿತ್ತ ಅದ ರಾಜರೇ ಅಂಚ ಪೋಯಿ ಸಾಂದಿನಂತ ಬಿಲ್ಪಟ್ಟಿಗೆ ಉಪ್ಪವ್ರು ಗೊತ್ತಿಜ್ಜಿ ಸಂದ ದೊಡ್ಡ ಅಂತೂರು ಅವ್ರು ವಿಡಿಯೋ ಒಂಥರ ಎಲ್ಲ ಹೊಡಿಜ್ಜಿ ಗೈಸ್ ಮಸ್ತ್ ಜನ ಉಪ್ಪೇರು ಪೋತ್ ಪೂರ ಬತ್ತ ಸಾನ್ವಿ ನಿತ್ಯಾಗುಲು ದಾಸಿ ಮ್ಯಾಮ್ ನಕಲ್ ಇಲ್ಲ ಕಂಪೌಂಡ್ ಮೂಲ್ ಗೀತಕ್ಕನ ಮೀನ್ ಕಜಿಪು ರೆಡಿ ಆವೊಂದುಂಡು ದಾದಮ್ಮ ಸ್ಪೆಷಲ್ ಇನಿ ಓ ಎಟ್ಟಿ ಸ್ಪೆಷಲ್ ಗೇನಿ ಸೊ ಕಂದೇರು ಧನುಷೇರ್ ಕಂದೇರು ಎಟ್ಟಿ ಮಲ್ತ್ ಕಂದೇರಾತ್ ಮನ ಮನ್ಪುಡ ಮಲ್ದೇರ ಬಚ್ಚಾವು ಎನ್ನ ಒಂಜಿ ಬೇಲೆ ಓದಿ ಅತೆ ಸೊ ಎಟ್ಟಿ ಕಜಿಪ್ ಅಮ್ಮ ಮಲ್ತ್ ನೆಟ್ ಬಿಸಿ ಉಳ್ಳೇರು ಗೈಸ್ ಅಂಚನೆ ಮೂಲ್ ಸಾನ್ವಿಗ್ ಅಮ್ಮನ ಜೂರ್ ಕಜಿಪ್ ಲೇಟ್ ಆವೊಂದುಂಡು ಅಂಚಾದ್ ತೆತ್ತಿದೀತೆ ಮೂಲ್ ಬಾಯ್ಲ್ ಮಲ್ಪರೆ
ಭಯ ಒಂಬತ್ತಂಡು ಹೆಂಗಲ್ಲ ಸಾನ್ ಬಾಬಾ ತುಲಿ ತುಲಿ ಅಲ್ಲಿ ದಾದಂತ ತೊಂದಿರ್ಲೇರು ಬಿಸ್ಕೆಟ್ ತಿನ್ಪಿನಿ ಚೀಕಿ ಕೊಲ್ದೇರು ಸಣ್ಣ ಬಾಬಾಗ ದೋಸೆ ಕಾಣ್ತಂತಲೆ ಅವ್ಳು ಬಿಡ್ತಿಯಕ್ಕ ಆಲ್ರೆಡಿ ದೋಸೆದೇನು ಅಂದಿರ್ಲೇರು ಅದೇ ಧೃತಿ ಬಾಬಾ ಹಾಂ ಮಾಮ ಧನು ಮಾಮ ಅವ್ಳು ಸೈಕಲ್ ಬಿಡೊಂದಿಲ್ಲೇರಿ ನಾನೊಂದು 2 ಸತಿ ಬಿಡ್ದು ಬೂರಿಯೇ ಡುಬ್ಬ ಆ ಸೈಕಲ್ ಫುಲ್ದು ಡುಬ್ಬ ಬೂರ್ನದೆ ಪ್ರಜ್ಞಾ ಇಂಚಿನೇ ದಾಲ ರಿಯಾಕ್ಷನ್ ಇಜ್ಜಿ ಎಕಡೆ ಸೇಮ್ ಅಂಚಿನ ಬಿಡೋದು ಹೋಲು ಅಂದ್ ಮೂಲ ಬೂಡ್ದಿತ್ತವರ ನೇಲ್ದಿನ್ನಟೆ ಅದರ ಮುಂಡನಿಕ್ಕೆ ಅಂಚ ದಾಶಿ ಕಾಶಿ ಕಾಶಿಲೆ ತಂಬರೊಂದಿಲ್ಲ ಕಾಶಿ ಗೈಸ್ ಹೆಂಗಲೊಂದು ಲೂಡೋಗೊಬ್ಬ ಬಂದಿಲ್ಲ ಇತ್ತೆ ಭಾರಿ ಕೆಲವು ಸಮಯದ ಬೊಕ್ಕ ಲೂಡೋ ಇದ್ದಿದ್ದು ಮೊಬೈಲ್ ಲೈಕ್ ಅಪ್ಪನ ಗೊಬ್ಬರ ಹೆಂಗ್ಲೇನು ಸಣ್ಣ ಗೊಬ್ಬರ ಲೂಡೋ ಮತ್ತೆ ಗೊಬ್ಬದಾಂಡ್ ಯಾನೆ ಸೋತೀನಿ ಅಟ್ಟ ಸೋತಾಯ್ತು 4 ಕಾಯಿನ್ಲ ಉಲ್ಲೈ ಅನ್ನ ಅಮ್ಮನ ಗುಲು ಅಮ್ಮ ಫಸ್ಟ್ ಆಯರ್ ಧನುಷು ಸೆಕೆಂಡ್ ಆಯರ್ ತುಲೆ ಗೆಂದು ದಿನ 3 ಗಂಟೆ ಬಾಕಿಲು ಚಂದ್ರಲ್ಲಿ ಇರುತ್ತೆ ತುಲೆ ಬಾಲ್ ದಿಲ್ಲ ಉಂಡು ಮರಿ ಮೊಲ್ಲ ಬಾಲ್ ದಿದ್ದೀರ್ ಕೂಡ ಸೋತು ದಿನ ಏತ್ ಕಾಯಿನ್ ಸೋತು ದಿನಿ ಈರತ ಫಸ್ಟ್ ಈರತ ಧನುವಾ ತುಲೆ ಧನು ಸೇರ್ತುಲೆ ಚೋಚಿದೇರ ಕುಡಗೊಬ್ಬಗ ಅಂದಂದ್ ನನ್ನತ್ತೆ ಕೂಡ ಪೋದ್ ಬತ್ತದ ಗೊಬ್ಬೊಡು ಬಂದುಲ್ಲ ತುಕ ಬಯ್ಯ ಪ್ರಜ್ಞಲ್ ಉಲ್ಲೊಲ್ ಪೊನಂತೋಲು ತುಕ ಕಲಂಟ್ಲ ಗೊಬ್ಬಗ ರಡ್ನೆ ಆಟ ಗೊಬ್ಬೊಡು ಗೆಂದು ತೋಜಾವಳು ಅಂಚೆ ಇತ್ತೆ ಒಂಚೂರು ದೂರ ಪಿದಾರ್ದ ಪಂಡ ಒಂಚೂರು ಪಿದಾಯ ಪೋರೆಂಡು ರಾಜರೇನ್ ಕಾತೊಂದುಲ್ಲೆ ಬರ್ಪೆಂಡಿರ್ ತುಕ ಅಡೆ ಪುರ ಪೋದ್ ಪುರ ಬರ್ಕ ಸಾನ್ವಿನ ಯಾನ್ ಪಿದಾರ್ದೆ ಪಂದ್ ದಾಸಿ ಮಾಮಿನ ಅಡೆ ಕಡ ಪುಡ್ದೆ ಪಂಡ ಬುಲ್ಪೋಲ ಅಲ್ಲಿ ರಾಜರಿತೆ ಬರ್ಪೇರು ಅಲ್ಲಿ ತುಕ ಪೋಯಿ ಪೋದ್ ಪಿರ ಬತ್ತದ ವ್ಲಾಗ್ ಅನ್ ಸ್ಟಾರ್ಟ್ ಅನ್ಪೆ ಓದ್ ಮಾತ ಬತ್ತ ಗೈಸ್ ಪಿರ ಬಂದಾಗ ಪ್ರಜ್ಞನ ಬಿರಿಯಾನಿಗೆ ಮುಲ್ ರೆಡಿ ಆವೊಂದುಂಡು ಸೊ ರಪರಪ್ಪನ ಈ ರೆಸಿಪಿನ ತೋಷ್ಪ ಒಂದು ಬೋಪೆ ಪ್ರಜ್ಞೆ ಇಂಚ ಮಲ್ಪೋಲ್ ಬಂದು
ಬಿರಿಯಾನಿ ಪುರಾಣ್ ಗೈಸ್ ತಿಂದು ಪುರಾಣ್ ರಾಜರ್ಲ ಬತ್ತಿರ್ತಲ್ಲ ರತಂಪರ ಇನಿ ಪೋಪಿಂಗ್ ನಮ್ಮ ಮೋನೆ ತುಲಿ ಅಮ್ಮನ ಮೋನೆ ಫುಲ್ ಸ್ಯಾಡ್ ಆಗ್ತದೆ ಸೊ ಸಾನ್ಬಾ ಬೌಲ್ ಪೋತೀರಿ ಗೊಬ್ಬರ ಪೋತೀರಿ ರಾಜರ್ ಬತ್ತಿರ್ಲ ಕಂಪನೆ ದಾದನಂತರ ಲೇಟ್ ಬತ್ತೀರ್ ಪಾಪ ಆತ ರಾಜರ್ ಅಂಚ ಸರಿ ಇಂಥ ವಿಡಿಯೋ ನಿಡಿಗೆ ಎಂಡ್ ಮನ್ಕೋ ಎಂತ ಬ್ಲಾಗ್ ಒಂದು ಇಷ್ಟ ಆಗಿತ್ತು ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂತ ಕಮೆಂಟ್ ಮಾಡ್ಕೊಳ್ಳಿ ನೆಕ್ಸ್ಟ್ ವ್ಲಾಗ್ ಅಂತ ಸ್ಟೇ ಟ್ಯೂನ್ ಟಾಟಾ ಬೈ